ಯೂಟ್ಯೂಬ್ ಚಾನಲ್ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಆತನ ನಾನು ಈ ಕಾಡೆಡ್ ದಿಂಚ ಒಡ್ಕ ಇಜ್ಜಿ ಬರ್ಸದು ಬರ್ಸನೆ ಹಸ್ಬೆಂಡ್ ಬರ್ಪೆ ಬಣ್ಣೀರು ಗಾನಲ್ಲೇ ತಂದು ಒಂಜ ಆಕ್ಲೆ ಕಸಾಯ್ದಿ ಹುಡುಗೆ. ಸೊ ಯಾರು ಬಂಪೆ ಒಂದು ನಿಮಿಷ 2 ಜನಕ್ಕೆ ಕಸಾಯ್ದಿ ಮೂರ್ಲೆ ಕಸಾಯ ಬಂಡ ಜೀರಿಗೆದ ಕಸಾಯ ಎತ್ತು ತುಲೆ ಒಂದು ಯಾನಿಕ್ಲೆಗ ತೊಜ್ಪದನೆ ಹೆಂಗೆ ಗೊತ್ತುಜ್ಜಿ ಬಟ್ ಪಿರೋರ ಪನ್ನೋದಿಲ್ಲ ಯಾನೊಂದು ಪ್ರಮೋಷನ್ ವಿಡಿಯೋ ಹತ್ತು ಮಲೆನಾಡ ಸಿರಿ ಕಷಾಯ ಪನ್ಪಿನ ಒಂಜಿ ಪೊಡಿ ತಿಕ್ಕೊಂಡು ಒಂದು ಎಣ್ಣೆ ಗೊತ್ತುಂಡೆ ತೆಮ್ಮಗ ಜೋಕ್ಲೆಗು ಎಮ್ಮಕ್ಕ ಫೋನ್ ಮಾಡ್ಕೊಂಡಿಲ್ಲೇರು ವಿಡಿಯೋ ಕಾಲ್ ಮಾಡ್ಕೊಂಡಿಲ್ಲೇರು ಈ ಒಂಜಿ ಪೊಡಿ ಉಂಡತೆ ಜೋಕ್ಲೆಗಂತೂ ಪಂತಿನ ತೆಮ್ಮಗ ಪರ್ಫೆಕ್ಟ್ ಅಂದಾಪುಂಡು ದಯಪಂಡ ಎಂಕ್ಲ ಗಹನಗೆ 2 ಸಲ ಟ್ರೈ ಮಲ್ತಾ ಒಂದು ಪೊಡಿ ಕೊರ್ದು ಮರ್ದೆ ಕನದಿಜ ಎಂಕುಲು ಒಂದು ಪೊಡಿ ಕೊರ್ದು ಮರ್ದೆ ಕನದಿಜ ಆತು ಶೋಕುಡು ಆ ಒಂಜಿ ಕಫ ಉಂಡತೆ ನೀರದು ಪೋಪುಂಡು ಐಕೋಸ್ಕರ ಇತ್ತೆಲ್ಲ ಪಂಡೇರು ಹೆಂಗೆ ಡೌಟು ಜೀರಿಗೆ ಆಲ್ರೆಡಿ ಖಾಲಿ ಆತಂಡು ಕನಾರೆ ಪಂಡೆಯಾನ್ ಬಟ್ ಇತ್ತೆ ಯಾರು ಕಸಾಯ್ದಿಯರೆ ಪಂಡೇರು ಇಜನ ಚಾದಿಯರೆ ಪನ್ಪೇರು ಇನಿ ಕಸಾಯ್ದಿಯರೆ ಪಂಡೇರು ದಾದನ ಮೇ ಬಿ ತೆಮ್ಮ ಉಂಡು ತೋಜೋಡು ಗಹನಗೆ ಐಕೋಸ್ಕರ ಕಸಾಯ್ದಿಯರೆ ಪಂಡೇರು ಮಸ್ತ್ ಎಡ್ಯಾಪುಂಡು ಜೋಕ್ಲೆಗ್ ಒಂದು ಎನ್ನ ಪೊಪ್ಪ ಹೊರನಾಡಿಡ್ದು ಕಂತು ಕೊಡ್ತೀನಿ ಬಟ್ ಒಂದು ಮಾರ್ಕೆಟ್ಲೆಲ್ಲ ತಿಕ್ಕೊಂಡವೆ ಯಾನು ಒಂದು ಹೊರನಾಡಿಗೆ ಪೋಡಾದ ನಂದೆನ್ನೆ ಬಟ್ ಇಜ್ಜಿ ಒಂದು ಮಾರ್ಕೆಟ್ ಎಲ್ಲ ತಿಕ್ಕೊಂಡು ಸೊ ಲಾಯ್ಕೊಂಡು ಪೋಡಿ ನೆಕ್ ದಾದಪುರ ಪಾಡ್ದೇರು ಗೊತ್ತುಂಡೆ ಜ್ಯೇಷ್ಠ ಮಧು ಶುಂಠಿ ಮೆಣಸು ಹಿಪ್ಪಲಿ ಜೀರಿಗೆ ಧನಿಯಾ ಓಮ ಅರಿಶಿನ ಮೆಂತ್ಯ ಜಾಕಾಯಿ ಏಲಕ್ಕಿ ಲವಂಗ ಸುಗಂಧಿ ಪಚ್ಚೆ ಕರ್ಪೂರ ವಾಯುವಿಳಂಗ ಇತ್ಯಾದಿ ಈ ಪಾಡ್ದೇರಿಗೆ ಎಡ್ಡೆಣ್ಣು ಪೊಡಿ ಅವೇ ಐತ ವಿಧಾನ ಎಲ್ಲ ಬರೀತೇರು ಯಾನ್ ಎಂಚ ಮಲ್ಪುನು ಅಂಚ ಇನ್ನೇನು ಯಾನ್ ಎಂಚ ಮಲ್ಪುನತ್ತು ಯಾನ್ ಎತ್ತ ಪಲ್ಲಕ ಮಲ್ಪುನತ್ತು ಪೀರಂದಿತ್ತೆ ಕಸಾಯದ ಪೊಡಿ ಬಾಡ್ವೆ ಪೊಡಿ ಮಾತ್ರ ತಬಟ್ಟು ಫುಲ್ಲು ಒಂದು ಆತನ ಪಡ ಒಂದು ನೆಕ್ ಗರಂ ಮಸಾಲದ ಪೂರ ಕೆಲವು ಐಟಮ್ ಮಾಡ್ದೇರೆ ತಂಚ ಮಾತ್ರ ಬೆಸ್ಟ್ ಯೂಸ್ ಮಲ್ಪ್ಲೆ ಜೋಕ್ಲೆಗಂತೂ ಎಡ್ಡಾಪುಂಡು ಬಡ ಎಲ್ಲೇ ಜೋಕ್ಲೆಗತ್ತು ಒಂಜಿ 5 ವರ್ಷದ 6 ವರ್ಷದ ಜೋಕ್ಲೆಗ್ ಮುಟ್ಟ ಯೂಸ್ ಆಪುಂಡು ಎಲ್ಲೇ ಜೋಕ್ಲೆಗ್ ಪನ್ನತ್ತಿ ಯಾನು ಮಗೊಂದು ಮಲ್ಲಕ್ಲೆಗ್ಲ ಯೂಸ್ ಆಪುಂಡು ನಿಕ್ಲೆಗ್ ಒಂಜಿ ಶಿತ್ತ ಪೂರ ಬತ್ತಂಡ ದೊಂಡೆ ಬೇನೆ ಪೂರ ಬತ್ತಂಡ ಆಯ್ಕೊಂಡು ಪುಡಿ ಓಕೆ ಹಿತ್ತೆ ಇನಿ ಕಜಿಪು ದಾಲೆಜ್ಜಿ ಕೋಡೆದ ಕೂರಿದೆತ್ತಂಡು ಹೆಂಗೆ ಅವು ಸ್ಕಿನ್ ವಿತ್ ಸ್ಕಿನ್ ಅತ್ತೆ ಅವು ಹೆಂಗೆ ತರಾಂಡ್ ತಿನಿಯರೆ ಮಧ್ಯಾಹ್ನ ಇಂಚದಿತ್ತೆ ಕಜಿಪು ಪೂರತೆ ಮಿಕ್ಸ್ ಮಲ್ತದ ನಾಯಿಗೆ ಬಾಡೋಡು ನುಪ್ಪುಲ ಅವಲ ಕೋಡೆದ ನುಪ್ಪುಲ ಅಂಚೆನೆ ಇತ್ತಂಡು ಒಂತೆ ತುಲೆ ಒಂತೆ ಯಾನು ಒಂದು ಮಲ್ದೆ ಕಬಿಡ್ದೆ ಒಂತೆ ನುಪ್ಪು ಉಂಡತೆ ಯಾನು ಮಾಮಿನ ಪೂರ ಒಣ ಸ್ವಲ್ಪ ಬಂದು ನುಪ್ಪು ಗರಿ ಮಾಡ್ತೀನಿ ಅವಲೆ ಅಕ್ಲು ರೊಟ್ಟಿ ತಿಂದು ಬಂಜಿ ತಿಂಜದೆ ರಾತ್ರಿ ಚೂರದನ ಮಾಮುಂತೇರು ಅಂಚ ಇತ್ತೆ ಒಂದು ದಿನ ನುಪ್ಪುಲ್ಲ ಕಜಿಪುಲ್ಲ ಒಟ್ಟಿಗೆ ಮಿಕ್ಸ್ ಮಲ್ತ ನಾಯಿಗೆ ಬಾಡೋಡು ಕೋರಿದ ಪೀಸ್ ಅಂಚೆನೆ ಉಂಡು ಕೋರಿದ ಗಸಿಟ್ಟು ಬೊಕ್ಕ ಇತ್ತೆ ಮಾಮಿನ ತೂವೆರ್ಲ ಪೋಡು ಅರೆಗು ಕೋಡೆ ರಾತ್ರಿ ಸಡನ್ಲಿ ಹುಷಾರಿಜ್ಜಿ ಬಂಡ ಕೊಲ್ಪು ಬೂರ್ದುಂಡು ಇತ್ತೆ ಕೊಲ್ಪು ಪನ್ಪಿನುಂಡತೆ ಮಹಾಮಾರಿ ಮಾತೆರೆಗ್ಲ ಉಂಡಂದು ಎನ್ನ ಅಕ್ಕನ ಮಗಲೇಗ್ಲಿತ್ತಂಡು ಕೊಲ್ಪು ರಡ್ಡು ವಾರದಿಂಚ ಬೇನೆ ಅವು ಹಾರ್ಟ್ ಇಡು ಬತ್ತು ದುಂದುದಿತ್ತಂಡು ಬೇನೆಲೆಗ್ ತಿಗಲೆಡ್ ಬತ್ತದು ಅವು ಅಕ್ಲು ಎಂಕ್ಲ ಬೋಡಿಗೆ ಅಣಿ ಆಲ ಬಂಡೆ ಈ ಸೇಜಿ ಮಲ್ಪಲೆ ಅಂಚೆ ಇಂಚ ಅಂದು ಈ ಸೇಜಿ ಮಲ್ಪೆ ದಾಲ ಪ್ರಾಬ್ಲಮ್ ಇಜ್ಜ ಅವು ಕೊಲ್ಪು ಬತ್ತದೀನಿ ಪೋಡಿಗೆ ಆತಂಡು ಅವು ಪಂಡ ತಿಗಲೇಡು ಬತ್ತಂಡ ನಾರ್ಮಲಿ ಅದು ಪೋಡಿಗೆನೆ ಎಪ್ಪಗ್ಲ ಗೊತ್ತಂಡೆ ತಿಗಲೇಡು ಬತ್ತಂಡ ನಾರ್ಮಲಿ ಅದು ಎಪ್ಪಲ್ಲ ಪೋಡಿಗೆನೆ ಅಂಚದ ಈ ಸೇಜಿ ಪಾಪ ಮಲ್ಪಾಯರು ಎಲ್ಲೇ ಪುಣ್ಣತೆ ಮಲ್ಪಾಯರು ಬಟ್ ಅವು ಒಂದು ಏನು ಗೊತ್ತಂಡೆ ಕೊಲ್ಪು ಬತ್ತದೀನಿ ಅಂಚದು ಅವು ಅಲೆಗೆ ಕಮ್ಮಿ ಹಣ್ಣು ಮಾತ್ರ ಇತ್ತೆ 5 ದುಮ್ಮು ಎಂಕಲ ಇತ್ತಂಡು ಮುಲ್ಪ ಬೆರಿಟ್ ಮುಲ್ಪ 4 ಕೊಲ್ಪು ಬತ್ತದಿನ ಮಿತ್ತಲ ಪೋಪುಜಿ ಶ್ವಾಸ ತಿರ್ತಲ ಪೋಪುಜಿ ಅಂಚ ಅವು ಒಂಜಿ 3 ದಿನ ಇತ್ತಂಡು ಕಮ್ಮಿ ಹಣ್ಣು ಅತ್ತಿಗೆಗೆ ಬತ್ತಂಡು ಕೊಲ್ಪು ಅರೆಗ್ಲ ಅಂಚನೆ ಬೆರಿಟ್ ಬತ್ತದಿನ ಅದನ ಕೊಲ್ಪು ಅರೆಗ್ಲ ಒಂಜಿ 4 ದಿನ ಇತ್ತನ ಅವಲ ಕಮ್ಮಿ ಹಣ್ಣು ಇತ್ತೆ ಕೋಡೆ ಮಾಮಿ ಬತ್ತೇರಿಲ್ಲಾಗ ಅರೆಗು ಬೈಯಗು ಕೊಲ್ಪುಗೆ ದೆರ್ತೊಂದೆ ಕೊಣುತ್ತೇರು ಆಸ್ಪತ್ರೆಗೆ ಎಂಕ್ಲೆಗೆ ಫೋನ್ ಮಲ್ತಿಜ್ಜ ನೀ ಕಾಣೆ ಮಲ್ತೀನಿ ತೂಡು ಬೈಯಗ ಪೋಡು ತೂವರೆ ಮಾಮಿನು ಇಂಚ ಯೆಲ್ಲೋ ಕಲರ್ ಆಪುಂಡು ಎಡ್ಡೆ ಮಸ್ತ್ ಜೋಕ್ಲೆ ಪೂರ ಪಂತಿನ ಪೊಡಿ ಸೊ ನಿಕ್ಲ ಯೂಸ್ ಮಲ್ಪ್ಲೆ ಜೋಕ್ಲೆಗ್ ಬಾರಿ ಖುಷಿ ಮಾರ ನಂಗೆ ನನ್ನ ಅಪ್ಪ ಕಂಡ್ರೆ ದೂರ ಏ ರಡ್ಡು ನೀನಯ್ಯ
ಫಸ್ಟ್ ಬೊಗೀನ ಎಂತ ತಂದ್ರಿ ಮಾರ ನನ್ನ ಗಂಡ ನಂಗೆ. ಓ ವಾ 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 ಒಂಡಣ್ಣ ಏನ ನೋಟ್ಸ್ ಕೊರಿಯರಾ ಬರೆಯರಾ ಗುಡ್ ಪೂರ ವೆರಿ ಗುಡ್. ಬರಡ್ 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 ಅಂದಾಗನ ಸರ್ಕಸ್ ಮಾಡ್ತಾ ಇದ್ದಿ ಅಂದಮ್ಮ ಅಂದ ಬಾ. ಅವು ಚಂಡಿ ಪುಡ್ಬೋದಿಲ್ಲ ನಿನ್ನಲ್ಲ ಚಂಡಿ ಇತ್ತಣ್ಣ ಮೆಲ್ಲ ಮೆಲ್ಲ ಮುಸುಣ್ಬೋ. ನಿಮಗೆ ಕಸಾಯ ಹಾಂ ಎರಿಗ್ ಓ ಗಹನ್ಗೆ ದೊಣ್ಣೆ ಬೇನೆನಾ ಹಿಂಗೆ ಗೊತ್ತಾಂಡದ ಅದೆಲ್ಲ ದಿಪ್ಪೋಡು ಒಂದು ಆತಾ. ಬುಕ್ಸು ಚೆಕ್ ಮಲ್ಪೆರೆಜ್ಜಾ ದಾನೆ ಕಾಪಿ ಪೂರ ಕೊಡ್ತೀರಾ? ಹಾಂ ಏಪ ಬೊಕ್ಕ ಹಾಂ ಓ ಟಿವಿ ಬೇಕು ಫಸ್ಟ್ ಚಾ ಇದು ಮಾತ್ರ ಈ ಕಸದ ಕಮ್ಮಿನೇ ಆಗ್ಬಿಡ್ತು ಸತ್ಯ. ನಿಕ್ಕೆ ಚಾ ಮಲ್ದ ಜನ ಈತೆ ಚಾ ಬರಂದ ಕುಳ್ಳ ಜಾತಿ ಚಾ ಬರಂದ ಕುಳ್ಳ ಜಾತಿ ಮಮ್ಮಿಗೆ ರಡ್ಡು ಚಿಂಡು ರಡ್ಡು really ಓ ವೆರಿ ಗುಡ್ ಗಾ ಮಮ್ಮಿಗೆ ರಡ್ಡು ಚಿಂಡು ರಡ್ಡು ರಡ್ಡಿ ರೇಟ್ ಪಪ್ಪಜ್ಜ ಪಪ್ಪ ಪಪ್ಪ ಬರ್ಚ ನಾನು ಕಂಡ ಕಂಡಾರೆ ಭಯಂಕರ ಮಾರೆ. ಹಲೋ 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 ಮನ್ನೆ ಮನ್ನೆ ಮಲ್ಕೊಂಡ್ಬಿಡ್ಚಿ ಕುಲ್ಲು ಎಂಕಲ ಅಂತ ಮಲ್ಕಾರ ಬಾರ್ಕೊಂಡು ಕುಲ್ಲು ಹೈಕರ್ ಬಂದಿಕ್ಯಾನ ಕುಲ್ಲು ಪಪ್ಪ ಪಪ್ಪ ಒಟ್ಟಿಗೆ ಬರ್ತಾ ಚಾಬಲ ಅಯ್ಯೋ ಕುಲ್ಲು ಕುಲ್ಲು ಒಟ್ಟಿಗೆ ಬರೋದು ಏಪಲ್ಲ ದಿಕ್ಕುಜಿ ಬಲ ಕುಲ್ಲು ಬಲ ಇಂಚಿನಿ ಗಿಚ್ಚಾರನ ಕುಜಿ ಮಾರ್ಯಾನೆ ಹೊಟ್ಟೆ ಅನ್ನ ಕುಚ್ಚೇರು ಅವ ಕೇಡ್ ತಲಗಂದು ಜನ ಚಟ್ನಿ ಕಂದೋಡು ಹಿಂಗೆ ಚಟ್ನಿ ಇಷ್ಟ ನಿಕಲ್ಲ ದಿನಕ್ಕೂ ನೆನ್ಪಿಂಗ್ ಚೇಂಜ್ ಆಗ್ಬೋದು ಮಾರೆ ಚಟ್ನಿ ತಲಂಗಿಗೆ ಒಂದು ಇಜ್ಜಿ ಹಿಂಗೆ ಚಟ್ನಿ ಇಷ್ಟ ಹಾಂ ಇಜ್ಜಿ ನೆಕ್ಕೆ ಸಾಂಬಾರೆ ಅಲ್ಲ ನೋನೆ ಬಲಮೆ ಎಂಗೆ ಉಂಜೆಯ ನಿಗುದಿ ಎಂಕಲ ಒಂಜೆಯೋ ಆಯ್ ನಾಲ್ ಬೋರ್ಡ್ ಬಂತೆ ನಾಲುತ್ತೆ ಬೊಕ್ಕ ಎಲ್ಲೇ ಕುಲ್ಲರಪ್ಪ ಆಯ್ತು ಟಿ ವಿ ಚಾನಲ್ ನೋಟ ಎಂದು ಆಡ್ನಾಯಿ ಸರ್ಕಸ್ ಅನ್ಕೊನಾಯಿ ಖಾರ ಮುಂಚೆ ತಿಂಡಲ್ಲ ಅಂದ ಗಹನಿಗೆ ಫ್ರೆಂಡ್ಸ್ದ ಪಾಠ ಒಂದುಂಡು ನಮಕ್ ದುಮ್ಮೆಂಚ ಗೊತ್ತುಂಡೆ ಪದೇಂಗಿಗೆ ಪೂರ ಪಾಡ್ದು ನೀಡು ಒಂದು ಪಾಡ್ದು ಆಯ್ತಾ ಏನೇ ಎಲ್ಲೆಲ್ಲಿ ಗಿಡ ನಮ್ಮ ಮಲ್ತೊಂದಿತ್ತ ಇಲ್ಲಲು ಅವು ತೊಟ್ಟೆಡು ಪಾಡ್ದು ಪೂರ ಬಟ್ ಇತ್ತಾಗಿ ಎಲ್ಲೆಗೂ ಬೋಡಿಗೆ ಸಡನ್ಲಿ ದಾದ ಮಲ್ಪುನು ಒಂದು ಯೋಚನೆ ಮಲ್ಪುನ ಮೂಲೊಂಜಿ ಸ್ವಲ್ಪ ಒಂಜಿ ನೆಟ್ಟು ದೈಪೋತಿ ನೆತ್ತನು ಹೋಗುತ್ತಂಡೆ ಎಸ್ ಕುಕ್ಕುದ ರೇಟು ಕುಕ್ಕುದ ಕೊರಂಟಡು ತಶ್ಪಾದ ಯೂಸಿ ನಾ ಏನು ಅವು ನೆತ್ತ ಕೊರಂಟಡು ಕುಕ್ಕುದ ಕೊರಂಟಡು ದಯ್ಯಾತಿನ ಬೊಕ್ಕ ಬೋಡು ಓ ಅವು ಗೊಂಡೆ ಪೂಮೆ ಅವು ಆಹಾ ನಿಕ್ ಮೇನ್ ಒಂದು ಹೋಯ್ತೊಲೈ ತೋಜ ಬಾವ ಈಗ ವಾಪುಜಿ ಗೊತ್ತುಂಡು ಇಂಕ ನಾ ಮೂಲೊಂದು ಜಾತ್ರೆ ಇಡಲ್ಲ ಮಲ್ಲ ಕುಕ್ಕುದ ಇಡಲ್ಲಗೆ ಒಂದು ಮೂಲು ಬೇರೂರುದು ನಾನು ಗಹನಂದ ಅಂದು ಮಲ್ಲ ತುಲ ಕುಕ್ಕುದ ಏ ಅಪ್ಪ ಪುಸ್ತಕಂದ ಪತ್ತ ಬತ್ತಿ ಅಂಚಿ ಬೋ ಬುರ್ಚಿ ಬೇರೆ ಬೈದು ನಂದ ಹಲೋ ನಾ ಯಾವ ಈತ್ಯಾವ ಬೇರೆ ಬೈದಿನ ತುಕ ತೋಚ್ಪೋಗೆ ಸೇಮ್ ಅಲ್ಲ ಅವೇ ಅಲ್ಲ ರೂಟ್ ಬೈದನಲ್ಲ ತುಲ ಹಾಂ ಮುಂದೆ ಕೊನು ಕೇಂಡ ಅಲ್ಲ ಅವನಿಗೆ ಇದು
ಈಗ ಪ್ಲ್ಯಾಂಟ್ ಇದು ಇದಾಗ್ತಾ ಉಂಟು, ಅದಕ್ಕೆ ತೋರಿಸ್ತಾ ಇದ್ದೇನೆ. ಇದು ಕೊಂಡೋಗ್ತೇನಂತೆ ನಾಳೆ. ಹಾಂ ಅಪ್ಪು ಲಾಯ್ಕೊಂಡದ ರೂಟ್ ಬೈದಿನ ತೋಷ್ಪಾಲೆ ಕುಕ್ಕುದ ಬೊಕ್ಕ ಬೇತೆ ತೂಕ ಉಂಡ ಅಂತ ಪತ್ತೊಲ್ಲೆ ಮೆಲ್ಲ ನೆಟೆ ಪತ್ತೋ ನೆಟೆ ಹಾಂ ಪತ್ತೊಲ್ಲೆ ಬೇತೆ ಉಂಡ ತೂಕ ಬೇತೆ ಉಂಡು ಬಟ್ ಹೇಗೆ ರೂಟ್ ಬೈದಿನ ಬೋಡ್ಗೆ ಕುಕ್ಕುದನೆ ಪೊನ್ ಬೇತೆ ಉಲ್ಲೆಜ್ಜಬೋ ಅಲ್ಲಿ ಮುಲ್ಲೊಂಜಿ ಕುಕ್ಕುದುಂಡು ಬೇತಿಜ್ಜಿ ಏ ಪೋಲಕ್ಕಗ ಹನ್ ಬರುಚಿ ನಾಯಿಂಡೈಟೆ ಪೂರ ಕುಕ್ಕುದನೆ ಪುನಮ್ಮ ಬೇತ ಉಲಿಜ್ಜಬ್ಬ ಬೇತ ಉಲಿಜ್ಜಿ ಕುಕ್ಕುದನೆ ಪುನ್ ಕುಕ್ಕುದ ಒಂಜಿ ತಿಕ್ಕಂಡು ಬೇತೆ ಕುಕ್ಕುದ ರಾಸಿ ಉಂಡು ಮುಲ್ಪ ಇತ್ತೆ ಆಪುಂಡು ಬಟ್ ಎಂಕ್ ಇಂದು ಬೋಡಿತ್ತನ ಬೀಜದ ಪುರ ಅವು ತಿಕ್ಕಿಜಿ ಬೀಜದ ಬಣ್ಣ ಮುಲ್ಪ ಬೀಜದ ಮರ ಒಂತೆ ಕಮ್ಮಿ ಹಂಚದ ಅವು ತಿಕ್ಕೀಜಿ ಹೋಂಡು ಅವು ಕುಕ್ಕುದತ್ತ ಬಾಬಾ ಕುಕ್ಕುದ ರಾಸಿ ಉಂಡವೆ ಕುಕ್ಕುದ ಬುರ್ಚಿ ಯಾವ ಒಂಜಿ ಓ ಮುಲ್ಪ ರಾಸಿ ಉಂಡು ಕುಕ್ಕುದ ಲಕ್ಕೆನ್ನಾಯಿ ಈ ಐನು ಪತ್ತೊಂಬ ರುಚಿ ಪುಣ್ಯ ಆತಮ್ಮ ಜಾಲಡ್ ಬುರ್ಚಿ ಮುಲ್ ರಾಸಿ ಉಂಡು ಕುಕ್ಕುದ ಬೇತ ಇಜ್ಜಮ್ಮ ಒಲ್ಲ ಆ ಕುಕ್ಕುದ ಕೊರಂಟ್ ಪರ ನೆಟೇನೆ ದಕ್ದಿನತ ಇಟ ಫುಲ್ ರಾಸಿ ಆತನ ಕುಕ್ಕುದ ಮರ ಅಲ್ಲ ನಾನು ಆಪುಂಡೆ ಮರ ಗಹನ್ನಲ್ಲ ಏತಲುಂಡು ಕುಕ್ಕುದಲ್ಲ ಏತಲುಂಡು ಲಕ್ಕೆನೆ ಹಿಂದಕ್ಕೆ ದಾನೆ ತಿನ್ನೆಕ್ಕೆ ದಕ್ಕೊಂಜಿ ಕಲ್ಲು ಲಕ್ಕ ಬರ್ಚಿ ದಕ್ಕೊಚ್ಚು ಬರ್ಚಿ ಲಕ್ಕೆನೆ ಓಕೆ ಕಿರ್ಮುಂಡು ಅದಾದನ ಕಿರ್ಮುಂಡು ಬಲ ಪುಯ್ ಬಲ ಬರೆಯಲ್ಲ ಬಲ ಓಕೆ ಈಗ ಹನ್ನಗೊಂದು ರೂಟ್ ಬೈದಿ ನಂಗೆ ಸಿಕ್ಕಂಡು ನಾನು ಹೆಂಗೊಂಜ ರಪ್ಪ ಅಡಿಗೆ ಅವಳು ಅಡಿಗೆ ಬಣ್ಣ ಜಸ್ಟ್ ಕರಿ ಮಲ್ಪೇನ್ ಪೀರೆ ಹಾಂ ಹೇಗೆ ಬೈ ಓಕೆ ಎಂಗುಲು ಪಿದಡಿಯ ದೀಪದ ಪಿದಡಿಯ ಮೀದ್ಪುರ ಗಹನ್ ಮೀತಿಗೆ ನನ್ನ ಮೀಯೋಡು ಫಸ್ಟಿಗೆ ಮಾಮಿಗೆ ಮರ್ದು ಪತ್ತೊಂಪುವರೆ ಉಂಡು ಮರ್ದು ಬಂಡ ಕೋಡೆ ಮರ್ದು ಕನದೀರ ರಡ್ಡು ಪುರ್ತು ತಕೊಡ್ತೀನಿ ಕೋಡೆ ಬೈಯಾಗ್ಲ ಇನಿ ಕಾಂಡೆ ಇಲ್ಲ ನಾ ಅಂದದನ ಮತ್ತು ಬೈಯಾಗಿತ್ತೆ ಮರ್ದು ಪತ್ತೊಂಪೂಡೆ ಎಂಕಲ್ಲ ಪಂಡದು ಕಂಡ್ರೆ ಪಂಡೇರು ಅಂಚದು ಕಮ್ಮಿ ಆತಂಡು ಅವೇ ಮರ್ದು ಕೂಡ ರಿಟರ್ನ್ ಕನಕ ಪಂಡು ಹೋಂದಿಲ್ಲ ಅಂಚ ಒಂದು ಹಂಡು ಗಹನ್ನ ಹೊರದ ತರಕಾರಿದ ತಿಂದಾಂಡು ಪೀರೆ ಮಲ್ತೇನು ಉಪ್ಪು ಕರಿ ಬೊಕ್ಕ ಇನಿ ವೆಜ್ ಬಂಡ ಇನಿ ಸಂಕಷ್ಟಕ್ಕೆ ಕೆಲವರಿಗೆ ಹೆಂಗೆ ಗೊತ್ತುಜ್ಜಿ ಅದು ಹೆಂಗೆ ಗೊತ್ತಿತ್ತಿಲ್ಲ ಯಾನು ಸಂಕಷ್ಟ ಇನಿ ಮುಟ್ಟ ಬತ್ತದಿಜ್ಜಿ ಅಂಚದು ಸಂಕಷ್ಟಗೆ ಮಾತ ವೆಜ್ ಮಲ್ಪುರತ್ತೆ ಅಂಚದು ಓಕೆ ಎಂಕ್ಲಲ್ಲಿ ಕೋರಿ ಸಾರು ಉಂಡು ನನ್ಲೆ ಅಂದ ಹಾಕದಿಜ್ಜಿ ಬೊಕ್ಕ ಬೈಯಾಗ ನಾಯ್ಕ ಪಾಡಿಗ ಅಂದು ಎನ್ನದೆ ಓಕೆ ಪುಯ್ ತೂಕ ಕಲ್ಪಾರ್ದು ಹತ್ತಿಗೆ ಬರ್ಪೇರು ಹತ್ತಿಗೆ ಎಂಕುಲು ಒಟ್ಟಿಗೆ ಪೋಪಿನಿ ಹತ್ತಿಗೆ ಕೋಡೆ ಪೋತೇರು ಓಕೆ ಇತ್ತ ಇನಿ ಶಾಲೆ ಬರ್ತದ ಪಾಪ ಬೇಲೆಪುರ ಅವಡತೆ ಬೇಲೆಪುರ ಮಲ್ತದ ಬೊಕ್ಕ ಬರ್ಪೆ ಪಂಡೇರು ಅಂಚದು ಅರೆಗೋಸ್ಕರ ಹಾಜರ ಮುಟ್ಟ ಕಾತ ಎಂಕುಲು ಓಕೆ ಫಸ್ಟ್ ಮರ್ದಿಗೆ ತಂದು ಬೊಕ್ಕ ಸ್ವಲ್ಪ ಮಾಮಿನ ತೂದು ಬೊಕ್ಕ ರಿಟರ್ನ್ ಬರ್ತಾ ಎಂಕುಲು ಹಾಂ ಪತ್ತನೆ ಓಕೆ ಇಲ್ಲಾಗ ಹೋದ್ ಬತ್ತ ಮಾಮಿ ಹುಷಾರುಲ್ಲೇರು ಕೋಡೆ ಲಕ್ಕೆರ್ನೆ ಒಂದು ಜಂಡರಿಗೆ ದೆತ್ತೊಂದು ಗಾಡಿಗೆ ಬಾರ್ದಿಂಗೆ ಅಕ್ಕ ಪಂಡೇರು ಬಟ್ ಇನಿ ಓಕೆ ಇತ್ತೆ ಮರ್ದುಪುರ ಕಂತು ಕೊರಿಯತಿ ಸೊ ಅವು ಕಾಂಡೆಲ್ಲ ಬೈಯಗ್ಲಗೆ ತೊನೆರೆ ಬೊಕ್ಕ ಬೊಂಡಪುರ ಪತ್ತಂಬೋಯ ಅಂಚದು ಇತ್ತೆ ಲಕ್ಕದು ಕುಲ್ಲೇರು ಎಂಗುಲು ಬಂದಾಗ ಅಂಚದು ಓಕೆ ಎಂದಾಂಡು ಬೊಕ್ಕ ಮಾಮು ಜೀರಿಗೆದ ಕಸೆಪುರ ಮಲ್ತು ಕೊಡ್ತೇವೆ ಅಂಚದು ಇತ್ತೆ ಪರ್ವ ಇಜ್ಜಿ ಮೀದಾಯ್ಕ ಒಂಚೂರು ಆ್ಯಕ್ಟಿವ್ ಆತೇರು ಬಣ್ಣ ಕೋಡೇರ್ದು ಇನಿ ಬೆಟರ್ ಇನಿರ್ದಲ್ಲ ಎಲ್ಲ ಬೆಟರ್ ಅಂಡ ಅವೇ ಮರ್ದು ಕಂಟಿನ್ಯೂ ಮಾಡ್ಕೊಂಡು ಇಂಚಿನಲ್ಲಿ ಎತ್ತೊಂದು ಪೂಡು ಮಾಡ್ತೇವೆ ಓಕೆ ಐತೆ ಬಂದಾಗ ತೆತ್ತಿಗಂತೇರಿ ಹೆಂಗೆ ಕಾಣ್ಲ ತರಕಾರಿ ಜಪ್ಪುಡು ನನ್ನ ಗಂಡನೇಗಂತೂ ಸಾಧ್ಯನೇ ಇಜ್ಜಿ ತೆತ್ತಿ ಬತ್ತವನು ತೆತ್ತಿದ್ದತ್ತೊಂದು ಇನ್ನು ಫ್ರೈ ಮಲ್ಪುಂದು ತೆತ್ತಿ ಬತ್ತೊಂಬತ್ತೇರು ಅಂಚ ಆಶ್ಚರ್ಯ ಐತೆ ಪೂರ ಎಕ್ಸ್ಪೆನ್ಸಿವ್ ಆತನ ಬಡ ಪೂರ ಕಾಸ್ಟ್ಲಿ ಐತೆ ಒಂಜಿ ಅಂಗಡಿಗೆ ಪೊಗ್ಗುಂಡ 400-500 ರೂಪಾಯಿದು ಕಮ್ಮಿ ಇದ್ದು ನಮ್ಮ ಪಿರ ಬರ್ಪುಜ ಪಡ ಪೂರ ಐಟಮ್ಗಳ ರೇಟ್ ಜಾಸ್ತಿ ಆಡೋದು 500 ರೂಪಾಯಿ ನಮ್ಮ ಕೈಟ್ ಪತ್ತು ನೋಡಿ ಅಂಗಡಿಗೆ ಪೊಗ್ಗುಂಡ ಅಂಚ ಇಂಗ್ಲಿಗಿತ್ತೆ 405 ದುಲೈ 440 ಚಿಲ್ಲರೆ ಅಂಡ್ ಬಿಲ್ ಸಾಮಾನು ಪುರ ಪದೊಂಬತ್ತು ಸಾಮಾನು ಪಂಡ ಉನ್ನೆ ಪರಂದು ಆಯ್ದು ಸ್ನ್ಯಾಕ್ಸ್ಗೆ ಚಕ್ಕುಲಿ ಗುಡ್ಡೆ ಕೊಂಚ ಮೇನ್ ಅದು ಜೀರಿಗೆ ಖಾಲಿ ಆದ 919 ಎತ್ತಿ ಬೇಯರ್ಲಿಕ್ಕ ಅಪ್ಪ
ಅಲ್ಲಿ ಪಿಜಿನ್ ಮೇದನಲ್ಲಿ ಊರ ಅವಲ್ಲ ತುಚ್ಚುನ ಪಿಜಿನ್ ಮಾರ್ಯಾರೆ ಜಾಂಡ ಮಲ್ಲೆಜಿ ತುಚ್ಚುನ ಪಿಜಿನಲ್ಲ ಹರಿಕ್ ಬೈದಿನಿ ಬೊಲಂತರಿಕ್ ಇಜ್ಜಿ ಅಲ್ಲ ಏನಕ್ಕೆ ಪಾಡ್ಲಿ ಮೂಲ ಸಾರಿ ಪಾಡ್ದೆ ಜರಿ ಇನ್ನು ಜೆಪ್ಪೆರ ಇಜ್ಜಿ ಇಚ್ಚಿನ ಪಾಡು ಇರೋದು ಗೊತ್ತಾಪಜಿ ಮೇರೆ ಮುಲ್ಪೆಜ್ಜ ಮುಲ್ಪಲ ಪಾಡ್ದು ಬಿಡ್ಲಿ ಬರೀ ಬರೀಕ್ ಇಂಚಿ ಬತ್ತಿಜಿಲ್ಲ ಮಲ್ಲೇಜಿ ಪಾಡ್ಲಿ ಮುಗ ಜಪ್ಪೊಡ್ಚ ಮಾರ್ಯಾರೆ ಇಂಚಿ ಬರ್ಪುಂಡು ಬೊಕ್ಕ ನಾನು ಅಲ್ಪ ಜಾಗಿಜ್ಜಿನಿ ಅಭಿ ಪಾಡ್ಲಿ ಪಾಡ್ಲಿ ಅವ ಹಿಂಗೆ ಕಡೆ ಅಡಿಪುನಾಗ ಹಿಂಗೆ ಮುನ್ಸೂಚನೆ ತಿಕ್ಕಣು ಓ ಅಂದಿಯಾ ಅಲ್ಪ ಉಂಡು ಅಂಚೆ ಲಾಸ್ಟ್ ಇಟ್ಲು ಇಕ್ಕೋಡು ಲೈಟ್ ಇತ್ತಿಲ್ಲಕ್ಕ ತೋಜೊಂದಿತ್ತನೆ ಅಂಡ ಶಾಮಲ್ತಾರ ಹಿಂಗ್ಲ ತೆತ್ತಿ ನೆಕ್ಸ್ಟ್ ಮುಂಚಿದ ಪುಡಿ ಬೊಕ್ಕ ಉಪ್ಪು ಕೊಂಚೂರು ಮಂಜಲ್ ಪೊಡಿಯೇ ಗುಚ್ಚಿನ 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 ತುಲಿಗೆ ಓಂಡು ಅರೆ ಫೈನ್ ಕಟ್ಟಾವ ನೂರು ಕಟ್ ಮಾಡಲ್ಲ ಫೈನ್ ಕಟ್ಟಾವ ಮಾತ್ರ ಇಂಚ ಅವು ಒಂಥರ ಉಂಡು ಹಾಕೊಂಡು ಗೊತ್ತಂದ ಇಂಚ ಟೇಸ್ಟ್ ಪೋಪುಂಡು ಮಾತ್ರ ಇಂಚ ಟೇಸ್ಟ್ ಪೋಪು ಮಲ್ತಂದ ಗೊತ್ತದ ಒಂಥರ ರಬ್ಬರ್ದಲ್ಲ ಕಾಪು ಅದಾ ಮಸಾಲ ಮಸಾಲ ಲೈಕ್ ಹಾಪು ಬಟ್ ರಬ್ಬರ್ದಲ್ಲ ಕಾಪು ಮಲ್ಪಲೆ ಏನು ಬಲಸ್ವೆ ಗಂಟೆ ಅದನ್ನು ಒರಂಬ ತೆತ್ತಿ ಫ್ರೈ ಆಗುಂಡು ಗಹನಗ್ಲ ಚೂರು ಬಡ ಉಂಡು ನಿಂಗೆ ತೇಪಲ್ಲ ಲೇಟಿ ಪಂಡ ದಾದನ ಗೊತ್ತು ಜಿತ್ತಿತ್ತೆ ಲೇಟ್ ಆಗುಂಡು ಸೊ ಇಂಥ ಬ್ಲಾಗ್ ನಾನು ಎಂಡ್ ಮಾಡ್ದೊಂದುಲ್ಲೆ ಗಹನ್ಲ ಪಾಪ ಬಡಾಪುನ ಅಂದೆ ಲೇಟ್ ಆಂಡೆ ಸೊ ಇಂಥ ಬ್ಲಾಗ್ ಈ ಕ್ಷಣ ಒಂದು ಲೈಕ್ ಕೊರಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಮಸ್ತೆ.